ಭಕ್ತಿಯ ಪುಷ್ಪಗಳ ಅರ್ಪಿಸುವೆ ತವ ಪಾದಕ್ಕೆ. ರಂಗೋಡಿ ಬಲ್ಪಿನ ಕಲಾವಿದರೆ प्रशांत के सालियान, अशोक पालन, सुप्रीत पुजारी, विश्वनाथ, संदेश पुजारी, किशोर पुजारी, मिथुन, कुमारी बिंदिया, कुमारी शाव्या, प्रवीण पालन, कौशिक कुमार, प्रदीप पालन, संतोष आचार्य, प्रदीप पुजारी, चरित पुजारी, चिराग, प्रकाश बंगेरा, राजेश पुजारी, कुमारी रक्षा, कुमारी चैताली, कुमारी शमिता, कुमारी श्रेया, सहकार मोहन सोन, रक्षित पुजारी, अंचने अध्यक्षರು ಬಕ ಸರ್ವ ಸದಸ್ಯರು, ನವಚೇತನ ಯುವಕ ಮಂಡಲ ಬಕ ಯುವತಿ ಮಂಡಲ, ಸ್ವರ ಬಕ ಬಲ್ಪು ಸೌಂಡ್ಸ್ ಮೇಡ್ ಕಡೆಕಾರ್, ಮೋನೆಗ ಬಣ್ಣ ರಂಗಾಲಂಕಾರ
ಸನ್ನಿಧಿ ಆರ್ಟ್ಸ್ ಉಡುಪಿ ಸಂಗೀತ ಪ್ರಜ್ವಲ್ ಕಡೆಕಾರ್ ಕತೆ ಸಂಭಾಷಣೆ ನಿರ್ದೇಶನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ರವಿಕುಮಾರ್ ಕಡೆಕಾರ್ ನಾಟಕ ಪಾನ್ ಬೀಡ ಪಾಂಡುರಂಗೆ ಪಾನ್ ಬೀಡ ಪಾಂಡುರಂಗೆ ಪಾನ್ ಬೀಡ ಪಾಂಡುರಂಗೆ ಕೊಡುಲಾ ಕಷ್ಟ ಸುಖತ ಬದುಕು ನಮ್ಮವುಲಾ ಕನಾದೆ ಒರಿವು ನಮ್ಮ ಈ ಬದುಕು ಪಾಂಬೀಡ ಪಾಂಡುರಂಗನ ಈ ಬದುಕು ಪಾಂಬೀಡ ಪಾಂಡುರಂಗನ ಈ ಬದುಕು ಬಣ್ಣ ಬಣ್ಣದ ಈ ಲೋಕೊಡುಲಾ ಕಷ್ಟ ಸುಖತ ಬದುಕು ನಮ್ಮವುಲಾ ಕನಾದೆ ಒರಿವು ನಮ್ಮ ಈ ಬದುಕು ಪಾನ್ಬೀಡ ಪಾಂಡುರಂಗನ ಈ ಬದುಕು ಪಾನ್ಬೀಡ ಪಾಂಡುರಂಗನ ಈ ಬದುಕು ಪಾನ್ಬೀಡ ಪಾಂಡುರಂಗನ ಈ ಬದುಕು ಪಾನ್ಬೀಡ ಪಾಂಡುರಂಗನ ಈ ಬದುಕು ಬ್ರಹ್ಮಾನಂದ ಓಂಕಾರ ಆತ್ಮಾನಂದ ಸಾಕಾರ ಓಂ ವೇದಾಂತರ್ಯ ಝೇಂಕಾರ ನನಕ್ಕೆ ಸುತ್ತು ಬರೋದು ಇನ್ನೇನು ಪಾಸ್ ಬೈಲ ತೆಮ್ಮೆರೆ ಯಾರು ಪಾಸ ಬೈಲ ಅಂದು ಈ ಫೋನೇ ಬರೋದು ಇನ್ನ ತುಳಸಿ ಕಟ್ಟೆ ಮನೆ ಮಂಡೆ ಜಮ್ಮಿರಿ ಜಮ್ಮ ಇರ್ಲಕ್ಕತ್ತಿ ಮಂಡೆ ಏರೇಗ್ಲೆಪ್ಪ ಅಂದು ಮೂಲ್ ಸುತ್ತು ಬತ್ತಿಲಕ್ಕ ಪೇಪಡ್ಲ ಮಲ ಮಲ್ಲ ಸುತ್ತೇನ ಹೆಚ್ಚು ಪುಳಿ ಮನ್ಸೆ ಮಾರ ₹1 ಬರಲಿ ತುಲ ಈ ₹1 ದಂಡ ನರಿದಂತ ಯಾನೆ ಬಂದ್ಬೆ ಈ ಫೈಲ್ ಈ ಸರ್ತಿಂದ ನನ್ನ ಏತು ವರ್ಷ ಕಡಿಯಲ್ಲ ಫೈಲ್ ಓ ಸುಂದರ ಕೊರ್ಪನಜ್ಜ ಈಸದ ಜೋಗಲೆ ಕೊಂತೆ ಬೋಡಿಡ ದಾಯ ಪಂಡ ತುಂಡು ಮಲ್ತದು ಓಮಗುಂಡೋ ಮಾಡುವರ್ಗೆ ಕೊಡ್ಲಿ ಇನ್ನ ಹಲೋ ಮಾಸ್ಟರ್ ರಾಮ ಮಾತಾಡುದು ಪಿ ರಾಮ ಅಲ್ಲ ಮಾಸ್ಟರ್ ಪಿ ರಾಮ ಅಲ್ಲ ಎಸ್ ರಾಮ ಮಾಸ್ಟರ್ ಇದು ನಂಬರ್ 3 4 2 0 ರಾಮ ಅವೇನ್ ಚಿನ್ನ ಮಾರ್ಕಮೆ ಅತ್ತೆ ಹಾಲ್ ಟಿಕೆಟ್ ನಂಬ್ರ ಮಾಸ್ಟರ್ ಇದು ಯಾವ ಕ್ಲಾಸ್
ಅವಿರ ಅಗತ್ಯ ಅಂತ ನೀವು ಲೆಪ್ಪಲೆ ಬಂಡ ಅಂತ ಪಾಂಡು ಬರತಿ ಲೆಪ್ಪುನು ನಾನವೇ ಪಾನ್ ಬೀಡದ ಅಂಗಡಿ ಬಿಡ್ತು ಒಂಜಿ ಬಾಡಿಗೆ ರಿಕ್ಷಾ ಬಾಡಿ ಕೊಡ್ಲೆ ತಂಕ ಗಟ್ಟಿ ಬುಲೋಡ ಓಡ ಮೊರಣಿ ಸ್ಟ್ಯಾಂಡ್ ಬತ್ತಿನ ಈ ಎನ್ನ ಮೆಗ್ಗಕ್ಕೆ ಬಾರಿ ದಪ್ಪ ಬತ್ತಿರುವಾಗ ನಾನವೇ ಆಸ್ಪತ್ರೆ ಜಪ್ಪುನ ಆತನಂತ ತುಲೆ ಇರ್ನ ಮೆಗ್ಗನು ಟೂಟೆ ಉಂತೆರ ಬನ್ನಿ ಅವು ಸಾಧ್ಯ ಜಿಡ ಆರು ಸ್ಟ್ಯಾಂಡ್ ಬರ್ರಿ ಅಲ್ಲಿ ಆರ್ಲಾ ಬೆನ್ಪಿನಿ ಯಾನ್ನ ಬೆನ್ಪಿನಿ ಬೆನ್ಪಿ ರಿಕ್ಷದ ಟೈರ್ ಪಂಚರ್ ಮಲ್ತಂಡ ಬಂಜಿ ನುಪ್ಪು ತಿಂತಿನ ಏರ ಬಿಡೆ ಆಯಿ ಉಪ್ಪು ತಿಂತಿನ ಹತ್ತ ಈ ನುಪ್ಪು ತಿಂದಾವ ಅಪ್ಪ ಪಾನ್ ಬಿಡ ಪಾಂಡ್ರಂಗನ ಬಾಡಿ ಬರ್ ಪಾತ್ರನೆ ಆಯ್ ನೈಟ್ ನಿನ್ನ ರಿಕ್ಷಾ ಟೈರ್ ಪಂಚರ್ ಮಲ್ತಿ ಯಾನ್ ಬಿನಿ ಆತಂಡ ನಿನ್ನ ಗಾಡಿ ಗಾಡಿ ಬರ್ತಂಡ ಯಾಂದಾಲ ಕಾಯ್ಕ ಕಾಜಿ ದಿದ್ಕೊಂಡು ಸ್ಟ್ಯಾಂಡ್ ಬನ್ನಗನೆ ಕೈಕ ಕಾಜೂರಿ ಕಲ್ಕೊಡ್ಮೆ ನಿಜ ಬಾಯಿ ಬರದಿ ಬಸವಲಕ್ಕ ಮನಿ ಬದಿಗೆ ನೋಡು ಕೊರ್ಕೊಡು ಬೇರೆ ಒಚ್ಚಿ ಗೊತ್ತು ಗುರಿದ ಅಂತ ಅನಾಥೆ ಬಂದು ಹೋಗಂದುಲ್ಲ ನನ್ನ ಒಲ್ಲ ಎನ್ನ ಮೆಗ್ಗಿನ ಬುದ್ಧಿ ಬಂದ ನಿನ್ನ ನಿನ್ನ ತಮ್ಮಂತ ಜಾಗ ನಾನೆಯ ಉಲ್ಲರೆ ನಿವತ್ತು ಮುಲ್ಪ ಗಲಾಟೆ ಮಲ್ಪ ನಿಕ್ಲೆಗ್ ಮಾತ ಜಾಸ್ತಿ ಪಾತೆರೆ ಬುಂಡ ಇಂಕಲಿ ಮುಲ್ಪ ಬತ್ಕೆರೆ ಗಾವನ ಕೊಂಡುಲಡ ಯಾನ್ ಪಾತಿರುಜಿ ದಾಯ ಪಂಡ ಈತ ಹಾಕಿನ ರಾಮಾಯಣ ಮಹಾಭಾರತ ನಡ್ತೀನಿ ಪೂರ ಕೊಂಡುಲಡನೆ ಏಯ್ ಈ ಪಂತ್ರ ಯಾನ್ ಪಂಡ ಪಾತ್ರ ನೆನಪಿಲ್ಲ ದಿಕ್ಕು ದೇಶದ ಅಂತಿ ಪರದೇಶ ನಿನ್ನ ಸೆಲ್ ನಂಬರ್ ಕೊಡ್ಪನ ಸುಧಾರಣ ದುಯ್ಯರೆ ಮೊಗಲು ಎಂಕಿ ಏರ್ಲಾಗತ್ತಿ ಚೇರ್ ಬಂದು ಓಡಿಗಟ್ಟವನದೆ ಅಂಡ ಯಾನ್ ಒರಿಯಪ್ಪು ನತ್ತು ಎಂಕುಲ ಒರಿ ಫಲ ಇಲ್ಲೆ ಆಯೆ ಓಲು ಸೈದೇನ ಅದಾನ ತುಲ ಪಾಂಡು ಓರಿಕಿಲೆತ್ತದೆ ಪುಲ್ಯಾಪಿ ನಿಂದೆನ್ನು ನಾಯನ ಮೂರ್ಖತನ ఆయన పర్తిన పెరిగే కాదు ఇడే బత్తు పగలదు పోయి తులా నీకు రిక్ష తొందరపి నందాండ ఆ రిక్షದ ಬೇರೆ ಕೊಡ್ಚಿ ಈ ಮೂರ್ ಪಾನ್ ಬೀಳದ ಅಂಗಡಿ ಕುಲ್ಲದ ಸುಂದರಣ್ಣ ಪಾಂಡು ನನ್ನರ ಪಾನ್ ಬೀಡದ ಅಂಗಡಿ ಇಟ್ಕುಲೇಡ ಯಾ ನೆಂಚಿನ ಮಲ್ಪೆಂದು ಎಂಕೆ ತೆರಿಯದು ಅಬ್ಬ ಆಣನ ಮೂನೆಡ್ ತೆಲ್ಕೆ ಬತ್ತಿನೆ ಒಂಜಿ ಪೊಣ್ಣಡ ಎಂಚಿನ ಮತ್ತ ಆ ಪುಂಡ ಅದೇ ಪಂಡ ಒಂದು ಎಂಚಿನ ಲಜ್ಜ ಸುಂದರಣ್ಣ ಅಂದ ಆಮ ದಾನೆಂದು ಕಪ್ಪಂಗಿ ಶೋಕಾಚರಣೆ ಪಾಂಡು ಶೋಕಾಚರಣೆ ಏ ಸುಂದರಂದು ಸುಂದರಣ್ಣ ಮೂಲ ಎಲ್ಲರೂ ಎನ್ನ ಪೇಪರ್ ತಿನ್ನ ಮಾಸ್ಟರ್ ಐತೆ ಎನ್ನ ಲಾಲ ಕಲಾಕಡಿ ಕಲಿ ತಿದ್ದಿರಿ ಎಂಚಿನ ಬರೆ ತಂದ ಒಡೆ ಇಂದ ಸುಂದರ ನಿಕ್ಕೊಟ್ಟು ಏ ಅಮ್ಮರ ಮೊದಲೆಂತ ಮಾತಿರ್ನ ಬೇ ಹೊರಾರ ಗರ್ವ ಬರ್ನ ಈ ಕುಂಟೆ ನಮ್ಮೆಂದೆ ಗೊತ್ತಾಬುಜಿ ಆಂಡತ ಊರಗಲೆಗ್ಲ ಜೋಗ್ಲುಂಡು ಎಂಕುಲ ನಿಮಗೆ ಮಾತೆರಲ್ಲ ಅಮ್ಮೆಂಡಂತ ಎಂಕ್ಲೋರೆ ಕುಂಟೆ ಟಕುಲೆಮ್ಮಿ ಅಮ್ಮನ ಬಗ್ಗೆ ಪಾತೆರ್ನ ಅಮ್ಮನ ನಡುಂಬತ್ತಿ ಯಾರಿ ಬಾಲಕ ಅಕ್ಕೋ ಅಲ್ಲಿ ನೋಡು ಆಟೋ ಚಾಲಕ ಅಮ್ಮ ತಾಯಿ ಈ ರೇಖಾ ಪಡು ಅದು ದೇವಸ್ಥಾನ ಪುನ್ 1 ಕಿಲೋಮೀಟರ್ ದೂರ ರೋಡು ಈ ನಮ್ಮನೆ ಮೂಲ ಕೈ ಮುಗಿವತ್ತ ನಿಕ್ ಮರಲಂಬೆ ದೇವರ ಕೈ ಮುಖ್ಯನ ಮರ್ಲಿಕ್ಕೆ ಎರಡ ನಿತ್ಯಲೆ ಮರ್ಲದು
ನನ್ನ ಅಲಕ್ಕಲಾಗಡಿ ನಾನು ಸೃಷ್ಟಿ ಮಾಡಿದಕ್ಕೆ ನಿನ್ನ ಕಿಸರಗಾದಿ ఒక ఆకులు ఎంచిన దిద్దునియా అది తొందరన్న ಯಾನ್ ಎಂಚಿನ ತಿದ್ದದಿಂದ ಬಗಲ್ ಮೇಲೆ నేను ఎంచిన దిద్దుదారి ఆ ನನ್ನ ಕೈಯೋ ಕಾರೋ ಬೆರಿಯೋ ದಿಗಲೆ ಒಂದು ಗೊತ್ತಾಗುತ್ತೆ ಬಾಕಿತ್ತಿನ ಬುರ್ರ ಉಂಡೆ ಇಲ್ಲ ನಮ್ಮಿನಿ ಇಲ್ಲ ನಮ್ಮೇರೆ ಕೊಡ್ತೀರಮ್ಮ ಕೊಡ್ತಿ ಇದೇ ಅಮ್ಮೇರೆ ಇನಿ ರಟ್ಟೆಡ್ ಒಂಜಿ ತೀರ್ಮಾನ ಇದೇ ಯಾನ್ ಮಾತ್ರ ನೆರ್ರೆ ಬೇರೆ ಹೇಳಿ ಆ ಪುಂಡ ಕೆರ್ಲೆ ಹೆಂಗೊಂದು ಉಪದ್ರ ಬೈಲಕ್ಕ ಇರೇನ್ ಲೆತ್ತೇನೆ ಎಂಕು ಏನನೆ ಲೆಕ್ಕಣ ಯಾನ್ ಲೆತ್ತಿನ್ ಪಾಂಡುನು ಪಾಂಡುನಾ ಪಾಂಡು ಎಂಕಲೆ ಬೇಸ್ನಲ್ ಕೋಡಿ ಸುಂದರಣ್ಣ ಒಂತ ಇಲ್ಲದ ಚಿತ್ತು ಓನ್ಲೆವೆ ಬಂದಗೊಂದೆ ಕೊಡ್ತಾವು ಸರಿ ಮಗ ಬಲಿ పొన్నులే ఇచ్చదాయల జవాడేనా ఎంకన్న చిత్తగ్లా పుజాన్ ಇತ್ತ ಈ ತೊಟ್ಟೆಡಪ್ಪನು ಎಲಿಯ ಬೊಕೆಂಚಿನ ಚಿಕನ್ ಚಿಲ್ಲಿ ಅನ್ನಂದೇನಿ ಇದು ಮಲ್ಲ ಇಲ್ಲದಾಗಲು ಸೈದೇಲಿ ತೊಟ್ಟೆಡ್ ಬರ್ಪರ್ನ ಕನಗಟ್ಟುಡೆ ದಾದಗಯ ಸುಂದರ ತಾಲೆಜ್ಜಿ ಪೂಜೆ ಪುಚ್ಚೆಗ ನೋಡಗೆ ಆಯ್ತು ಸೈತಿಯಲ್ಲಿ ದಕ್ಕಿರೆ ಜನ ಎಪ್ಪನ ಪುಚ್ಚೆದಾಗಿದ್ದೇವೆ ಅವನೊಂದು ಜಾಡಿನ ದಕ್ಕರೆ ಬಂದ್ಲಾವ್ ಸರಿ ಸರಿ ಆಗಲ್ ಹೋದ್ರೆ ಬಂದೇರು ಆಂಡ ಇಮ್ಮೆನಂಗ ಬೋತುಜಿ ಬೇರೊಡಿಗೆ ಸೈತಿ ಎಲ್ಲಿ ದಕ್ಕಿರೆ ಅದೇ ಈ ಮೇಲೆ ತುಂಡೂರು ಅಜ್ಜಿ ಸುಂದರಣ್ಣ ಎಂಕೊಟ್ಟಿಗೆ ಜಾಗಿಂಗ್ ಪೊರೆ ಬೇಜಾರಣ್ಣ ಅಚ್ಚರ ಮಲ್ಲಲೆ ತುಂಬ ಓ ದೇವರೇ ಈ ಜೀವನ ನೀವು ವಾಕಿಂಗ್ ಹೋಗ್ಬಿನೆ ಅಂದಮೆ ಇಡಲ್ಲ ಪೈಲಾತಿನಾಗ್ಲಿರಲ್ಲ ವಾಕಿಂಗ್ ಹೋಗ್ತೀರಾ ಯಾರು ಬನ್ನಿ ಬೈಲಾತಿ ನಂಗೆ ವಾಕಿಂಗ್ ಬೋರೆ ಎಂದು ವಿಷಯ ಬೇಲೆ ಹೋಗ್ತೀನಿ ಶ್ವೇತಕ್ಕ ಬೈಲಾತಿ ಆರು ವಾಕಿಂಗ್ ಹೋಗ್ಲಿ ಮಂಗ ಅಲ್ಲ ಬೇಲೆ ನಿನ್ನ ಶಾಲೆ ಬೇಲೆ ಎಂಡದಾನೆ ಶಾಲೆ ಎಂಡದಾನೆ ಬೈಲು ಬೇಜಾರಡೆ ಶ್ವೇತಕ್ಕ ನಿಕ್ಲೆಂಚಿನ ಪಾತೆರ್ವರ ನಿಕ್ಲೆಗೇ ತೆರಿ ಫ್ಯಾಷನ್ ಟೈಲರ್ ನಲ್ಲಿ ಕೊಂಚ ಚೂಡಿದಾರ್ ಸ್ಟಿಚ್ ಕೊಡ್ತಾರೆ ಬಂದದ್ದು ಕಲವರಿಗಾವ ಒಂದೆಂಚಿನ ಈಗಲ್ಲ ನಾಟಕನ ಆಲಜ್ಜಿ ಸುಂದರಣ್ಣ ಅಂದೆ ಸುಂದರಣ್ಣ ಆ ರಿಕ್ಷಾದ ವಿನಯ ಬನ್ಪಿ ಊರಗಲ್ಲ ಅಂಗಡಿದ ಚಕ್ಕಲಿ ಮೂಜಿ ಸುತ್ತಿಗೆ ಆಂಡ ಇರ್ನ ಅಂಗಡಿದ ಚಕ್ಕಲಿ ಒಂಜಿ ಸುತ್ತು ಕಮ್ಮಿಗೆ ಅವನಿಯಾನ್ ಎರಡ ಪನ್ಪಿನಿ ಬಲ್ಲ ಓ ಇಮ್ಮೆನ ಅಂಗಡಿ ಹಿಡ್ಕೊಳ್ಳೋದು ಬೋಂಡ ನೀ ಚಪ್ಪಲ್ದ ಸುತ್ತು ಪೂರ ಕಮ್ಮಿ ರಾಮ ಒಂಜಿ ಸುತ್ತು ಕಮ್ಮಿಗೆ ಚೆಂಡನ ಬೇ ಚಕ್ಕುಲ್ದ ಒಂದ್ ಸುತ್ತಿಂದ ಮರ್ಯಾದೆ ಒಡೆ ಬಸೋತಿ ಆಮೇಲೆ ಒಂದು ಪುಲ್ಲೇರ್ ಕಾಂಡ ವಾಕಿಂಗ್ ಹೋನ ಬರ್ಸದ ಪನಿ ಬುರುಜ ಹೊಲ ಪನಿ ಬುರುಣ ಸೀತಾಪನಂದು ಕೊಡಾರ ತೊಂಬೋದು ಮನ್ಸರ ತಂದೆ ಕುಲಗಲ್
ತೆರೆದಜಿ ಯಾನ್ ಪನೊಂದಿಲ್ಲ ಕಾಟ್ಪುಳದೆ ಕಾರ್ತಿ ಬಕ ಕಾಲ್ ಬರ್ಲೆ ನಂದು ಅವ ಬಿಡ ಬಿಡು ಬನ್ನಿ ಫೋನ್ ಬೇ ಬೈ ಅಣ್ಣೆ ಅಮ್ಮೆತ್ತದ ಆ ಚಂದ ಕೈಟ್ ಖಾಲಿ ಫೋನ್ ಮಾತ್ರ ನಂದು ಆಯ್ತು ಕರೆನ್ಸಿ ಇಚ್ಚಾಡು ಮೇಗಲ್ನ ವಿಷಯ ನೀರು ಮಸ್ತ್ ಅನ್ಕೋದು ಆ ಜನ ಕರ್ಪ್ಲೆ ದೆಪ್ಪಲೆ ಬರ ಎಂಕಲ್ ಅಂಗಡಿದ ಫೋನ್ ಬಂದ್ಬಿಡತ್ತ ಇಷ್ಟೊಂದು ಫೋನ್ ಇರ್ಲ ನಿನ್ನಮ್ಮನ ಒಂದು ಅಂಗಡಿ ನಿನ್ನಮ್ಮನ ಏನೋ ಪೊಲೀಸ್ ತಗ್ಲು ಬತ್ತನು ಹೋಯ್ತಪ್ಪಿನ ನಿನ್ನಮ್ಮನ ಏನು ಹೋಯ್ತಾ ಯಾನು ಜಕ್ಕ ಜವನು ಇಲ್ಲೆತ್ತ ಏನನು ಹೋಯ್ತದು ಜೈಲು ಮಾಡುವೇರಿ ಇಜ್ಜಮ್ಮ ಇರೆಂಜೈಲು ಬಾಳೊಂದಿಜ್ಜಿ ಸರಂದ ನೋಡೋಟಿ ಇರ್ನ ಜೀವ ಎದಗಲ್ಲ ಬೋಲಿ ಎದಗಲ್ಲ ಬರಲಿ ಎದ್ದಕಲ್ಲ ಬರಲಿ ಎಂದು ಕಂಟಿನ್ಯೂ ಆಯ್ತತ್ತ ಯಾನ್ ಕುಲ್ಲರನ್ನೇ ಗಡಗ್ಬೋದು ಬರ್ತೀನಿ ಈ ತನ್ ಸಪ್ರಾತೀನಿ ಮೂಗು ಮುಟ್ಟ ಬರ್ತೀನಿ ಇನ್ನ ಕಣ್ಣು ಸಪ್ರಾತಿ ಅವೇ ನಮಗೆ ರಾಮೆ ತಂಬೆ ರಾಮೆ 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 ಅಂಡದಾನೆ ಧೂಮೆ ಅಂಡದಾನೆ ಅಡ್ಡದಾನೆ ತುದಿ ಅಲ್ಲ ಅಟ್ಟ ಬಿಡ್ತೀನಿ ಈರೆ ಕುರಿಪಲ್ದ ತೋರೆಚ್ಚ ನಿನ್ನ ಮಕ್ಕಳ ಬೇ ಕೊಂಚ ಲಿಂಬುಗರ್ಲೆ ಇಲ್ಲ ಫೋಟೋ ಅಂತೆ ಪಿರಿಯಡ್ ಒಂದೇ ಬಿಡಿಂದೆ ಓಲಲ್ ಗೋಯಲುಂಡತ್ತಲ್ಲ ಆಗಿಲೆ ಮಾತಾ ನನ್ನಲ್ಲ ಒಂದು ಎಡ ಏನ್ ತರ್ಮೂಜ ಇಲ್ಕೋಡ ಎಂಚ ತರ್ಮ ಕೊಂಚ ಕೊಲ್ಲೆ ಅದು ಎಲ್ಲದ ಪೇಪರ್ಡು ಕುಡುಕನಿಂದ ಸಿಡುಕನ ಕೊಲ್ಲನ್ ಬರ್ತಿ ಅಂಚದಾಯ ಉಲ್ಲೇಪನ ಎಟ್ಟೆ ನಿಮ್ಗರ್ಲೆ ರಾತ್ರಿ ಬಗ್ಗೆ ಬೆಂದಿ ದೊಡ್ಡ ಬಾರ್ದ ಎನ್ನುತ್ತ ಇದ ಲಿಂಬು ಮಂಡ್ಯ ಬಾಡ್ ಸರಿ ದಿಕ್ಕು ಎನ್ನಕ್ಕ ಒಂಜಿ ತರೆವರಿಯರೆ ಬಲಿ ಒಂದೆಂಚಿನ ನೀರೇ ಮದ್ಮೆ ದಿಬ್ಬಣ ಬರಂದುಂಡು ಅಲ್ಲವೇ ರಾಮ ಕೊಡೆ ಬತ್ತಲ್ಲ ಮದ್ಮಯ ಬರಂದಲ್ಲಿ ಮೈ ಕೊರ್ಪಿನದು ಪೂರ ಎಲ್ಲ ಮದ್ಮಯಗ ಕೈ ಕೊರ್ಲೆ ಒಂದು ರಾಜಸ್ಥಾನ ಬತ್ತಿ ನರಮ ನೀರ್ನ ಗೊತ್ತಂದ ಯಾನಕ್ಕೆ ಕೇಶವಿ ಅಂದೇ ಸುಂದರಣ್ಣ ವಾಂದಾನೆ ರಾಜಸ್ಥಾನ ಲೆಕ್ಕ ತೋಜು ರಾಜಸ್ಥಾನ ಲೆಕ್ಕ ತೋಜೇಡಲ್ಲ ಮಲ್ಲೆಜ್ಜಿ ಒಲ್ಲ ಪಾಕಿಸ್ತಾನ ಲೆಕ್ಕ ತೋಜಿದ್ವಾ ಭೋಜನಿನ ಗುಂಡು ದೀದಿಗೆ ಇರ್ತೀವಿ ಜಾಸ್ತಿ ಮಿಸ್ ಅಲ್ಲಬೇ ಒಂದು ಇತಿಹಾಸಬೇ ಮದ್ಮೆ ನಡ್ತೀನಿ ಜಿಂಚೆನೇನಾ ಅವೇನ್ ತೆತ್ತಿವೇರಿಗಿಜ್ಜೆ ದಾನೆ ಪೊರ್ಲಾ ಪೂಜೆ ನೀನಂತೂ ನನಗ ಕೀಲು ಕುದ್ರೆ ನಲ್ಪೋನಲ್ಲೇ ಕೊತ್ತು ಎನ್ನ ಕನೋಟ್ಲಾ ಬರ್ಪುಣ ಕಣಕ್ ಕಣಕ್ ಕಣೆ ಹಿಡಿ ಬರ್ರಿ ಮರ್ಲೆ ಕನಕ್ ಕೊನೆರೆ ಊರ್ಲೆ ಎಲ್ಲ ಸೈತಿದೇರು ಸುಂದರಣ್ಣ ಹೋದ ಕನಕ ದುಣ್ಣೆ ಉಡ್ಲಿ ಅವನವರ ಸಿಕ್ಕಲೆ ಅಲ್ಲ ಓಮ್ ಒಂದ್ ಕಣಕ್ ತುಂಡು ನೇಲು ಒಂದೊಂದು ಬಿತ್ತಲೆ 100 ವಾ ಉಂಜೆ ತೊಂದಿ ನೀನೇ ಪ್ಯಾಪಿನೆಜ್ಜಿ ನಾಗ ಸುಂದರಣ್ಣ ಉಳ್ಳಾರನೆ ಪರ್ತೀನಿ ಅನ್ನು ಅಮ್ಮಲ ತಿನ್ಬೇಕಾ ಸುಂದರಣ್ಣ
ಮಲ್ಪ್ಲೇವೆ ಅನ್ನಬೆ ಎಂಚಿನ ಬಂದ್ಬಿನ್ ಬೇ ಇಂದು ಎಂಚಿ ಆಸಬೆ ಆ ಅಂಚ ಬಂಡ್ರ ಬಲ್ಲಿ ಈ ಪೇಟೆಗೂ 40 ರೂಪಾಯಿ ಕೊಡ್ತಿಜೆ ಖಾಲಿ ಅರ್ಧ ದಿನ ಮಾತ್ರ ಮಂಡಿಡುತ್ತೀನಿ ಅಂಚ ವೇಸ್ಟ್ ಆಪಿನ ಬೊಚ್ಚಿ ಬಂದು ಈ ಜೊಂಬು ಪಾಡ್ತಿರ್ಕು ಆಡ ಒಂಜಿ ಬೇಜರಿ ಆ ಇತಿದು ದಪ್ಪದ ಅವು ಇತಿದು ದಪ್ಪದ ಪೆರ್ಮರಿ ಆತನ ಇರ್ಲ ಬಿಟ್ಟು ಆ ರಟ್ಟು ಪೂತ ಮಾಲೆ ಅಲ್ಲೇ ಜೊಂಬುಡು ನುಂಗುಡಂದು ಅಂಚಂಡೊಂಜಿ ಕೆಲಸ ಮಲ್ಪು ಆ ಪೂತ ಮಾಲೆ ನುಂಗೊಡ್ದು ಈ ನಮ್ಮೆರ್ನ ಕಂಟೆಲ್ ಬಿಜೆಂಗ್ ಅರ್ನ ಪುನಗು ಬಾಡಲಿ ಅರೆ ತುಂಬ ಇರೇನು ಕೊರಡು ಇರಗಾಪುಜೆ ಊರೈಕ್ಲಾ ಪುಳಿ ಇಂಚ ಪುಳಿಗೆ ಇಂಜಿಂಡ ಭೂಕಂಪ ಹೋದೆ ಗುಲ್ಲು ಪೇಟೋ ಕೊಡ್ತಿನ ಕಾಸು ವೇಸ್ಟ್ ಆಪಿನ ಬುಚ್ಚಿ ಬಂದು ಈ ಜೊಂಬು ಪಾಡ್ತಿರ್ಲಿಂದ ಮುಂದೆ ರೆಡ್ ಪುಳಿಟ್ಟು ಸೈಪ್ ಸೈಪಿನಿ ಬಂಜಿದ ಪುರಿ ಮಾತ್ರ ನನ್ನ ವೇಸ್ಟ್ ಆಪಿನೆಂದು ತಂಡದ ಮುಂದೆ ಮಾಡ್ತೀನಿ ಬಂಜಿ ವೇಸ್ಟ್ ಆದವು ಆ ಬಾಯಿ ಬುಂಡು ಬೋಂಡು ಅಂದೇ ಸುಂದರಂಡ ಎಂಕೊಂಜಿ ಕುಂಟಾಡ್ತನ ಸಾಬೂನ್ ಕೊರ್ಲಿ ಒಂತೆ ಗಟ್ಟಿದಯ ಕೊರ್ಲಿ ಪೂರಾಗ್ಲೇ ಅನ್ಪೀರ್ ಇರ್ ನಂಗಡ್ದ ಸಾಬೂನ್ ಬೀಗ ತರೆವೆರೆ ಬಲ್ಲಿಡ ಸಾಬೂನ್ ನೋಡಿ ಬಾದಗಲ್ದ ತುಂಡು ಬಸು ಅಂದೇ ಸುಂದರಣ್ಣ ಬಕ್ಕೊಂಜಿ ₹2 ಸ್ಟ್ಯಾಂಪ್ ಕೊರ್ಲಿ ಸ್ಟ್ಯಾಂಪ್ ಬೋರ್ಡ್ ಅಂಡಿ ಪೋಸ್ಟ್ ಆಫೀಸ್ಗೆ ಬೋರ್ಡ್ ಮೂಲ್ ದಿಕ್ಕುಚ್ ಸ್ಟ್ಯಾಂಪಿ ಬುಡಿದಿಗೆ ಮಂಡಿ ಬರ್ತವೆ ಅಂದಮೆ ಬೋಜ ಒಮ್ಮೇನ ಬುಡಿದಿನ ಮಂಡಿ ಸ್ಟ್ಯಾಂಪ್ ಹತ್ತದು ಪೋಸ್ಟ್ ಮಲ್ಪೇನಾ ಪೋಸ್ಟ್ ಮಲ್ಪೆಂದಾಂಡ ಅಡ್ರೆಸ್ ಅನ್ನನೆ ಮಾಡ ಧರ್ಮ ಕೊಂಚ ಬುಡಿ ಸಿಕ್ಕಿಲ್ಲ ಮಂಡೆ ಮಾಡಿಬಿಟ್ಟೆ 100 ವರ್ಪಿ ಸಾಂಪಂಬೆ ಅಂದಿ ಸ್ಟಂಪು ಡಬ್ಬೆ ದಂಪದ ಸ್ಟಂಪ್ ಸಿಪ್ಪೆ ಸುಂದರಣ್ಣ ಕೊಂಚ 2 ಶಾಂಪು ಕೊರ್ಲಿ ಶಾಂಪಾ ಕುಡಿದಿನ ಮಂಡೆ ಪಾರ್ದು ಸರಿ ಕುಚ್ಚು ಕುಚ್ಚು ಮಲ್ಪ ಸುಂದರಣ್ಣ 2 ಬೀಡ ಬಾಟ್ಲು ಬೀಡನ ಏರೆಲ್ಲ ಗಡಿದೆ ಬೇರೆ ಅಂಗಡಿ ಬರ್ಪ ಮೂಕು ಮುಟ್ಟ ಬರ್ದು ಎಂಚ ಬೀಡದಿನ್ ಪನ ಇತ್ತ ಬೀಡ ಸೇರ್ದು ಏತಾಂಡ್ ನಮ್ಮೆಲ್ಲೇನಾ ₹15 ಬೇ ₹100 ಕೊಡ್ತುಕ ಎಂಚಿನ ಕಿಮ್ಮೊಮ್ಮೆ ಎಪ್ಪಡ್ಚೆ ಹೋಯ್ತಾ ಮಲ್ಲಿಗೆದವ ಅದೇ ಮುಯ್ತಾ ಈ ನಾಟಿ ತೂತಿವೇರೆ ಐದು ₹4 ಉರಿದಿಡಿ ಅವು ಸುಂದರನ್ನ ಟಿಪ್ಸ್ ಪಡಿಯ ಟಿಪ್ಸ್ ಎರ್ನಮ್ಮನ ಕಾಸು ಐಟು ಸುಂದರಣ್ಣೆ ಒಂಜಿ ಕ್ವಾಟ್ರ್ ಒಂಜಿ ನೀರು ಸುತ್ತಗೆ ತಂದು ಏಶ್ ಮಾಡ್ಕೊಂಡು ನಾಳೆ ಒಂಜಿ ನೀರು ಪ್ಲೇಟ್ ಸುಕ್ಕ ಏರ್ ನಮ್ಮೆ ಬರ್ತೀನಿ ಅದೇ ಪರಡ್ ನಾಲ್ ನನೊಂಜಿ ಊರು ಕಾಪುನ ಇದಕ್ಕೆ ಮುಳ್ಳು ಕುಲ್ಲದು ಮಗಳು ಓಡಾಡಿ ರಾತ್ರದ ಹಲೋ ನಾನು ರಾಮ ಮಾತಾಡೋದು ಶ್ರೀರಾಮಿ ನಮ್ಮಿ ಯಾನು ಜರಮಿ ಸುಂದರಣ್ಣ ನಮಗೆ ರಾಮಸ್ವಾಮಿ ಎಂಚ ಇಲ್ಲಾಡ ಮಾತ ಸೌಖ್ಯ ಎಂಚ ಎಂಕ ಮರ್ಲ ಇನ್ನೇ ಪಾಂಡ ಎಂಕ ಮರ್ಲ ಅವೆಂಡ ಬಾತೇರ್ ನಗಲ್ ಎಂಕ ಅತ್ತೆ ಮರ್ಲು ಎಂಡ ಬಾತೇರ್ನ ಇರೆಗೆ ಹಲೋ ಹಲೋ ₹1 ಕಾಲೆ ಅಣ್ಣ ಫೋನ್ ಮರ್ಲಿಂದ ಏರ್ ಬಂದಿದೆ ಅವೆಂಡ ಫೋನ್ ಬಾತೇರ್ ನಗಲಿಯ ಇನ್ನೇ ಪಾಂಡು ಒರ್ರೆ ಕುಲ್ದು ಮಸ್ತ್ ಬೇಜಾರ ಅಂಚ ₹1 ಪಾಡ್ದು ಶೋಕಡ್ ಬಾತೇರ್ ಎಂಚ ಚೆನ್ನ ಈ ಫೋನ್ ಡಿಯರ್ ಫೋನ್ ಮಾಡ್ತಂಡ ಬೆಡ್ಸಿನ್ ಸೋಯ್ಪನ ರಾಮ ನಾನಿ ಒಟ್ಟಾರು ಡಿಯರ್ಲ ಪಾಂಡು
ಅಯ್ಯನ ಅಮ್ಮೇರ್ನ ಸಮಾಜ ಸೇವೆಗೋಸ್ಕರ ಸನ್ಮಾನಗೆ ನೆಟ್ಟೆ ಇಲ್ಲಡಿತ್ತಿ ನಮ್ಮ ಮಗನ ಸೇವೆ ಮಲ್ಪೆರೆ ಪೂಜಿ ಬೊಕ ರಾಜರಾಮೇರ್ನ ರಡ್ನೆ ಮಗಲ್ ನೀ ತಬರ್ರೆ ಮಾತ ಬೋತೇನೆ ಬಾಂಡು ನಿನ್ನ ರಾಮ ನಾನಂಬೆ ಎಲ್ಲಕ್ಕೆ ಬಾರಿ ಫೋನ್ ಮಲ್ಪೋನಾ ವಾ ಮುಚ್ಚಿಗಷ್ಟೇ ಮಲ್ತೀನಿ ಫೋನ್ ಮಲ್ತ ಅದು ಬರೋದಿಲ್ಲ ನಾಲೈದು ಒಟ್ಟು ಇನ್ನ ಕರ್ಲು ಹೋಯ್ಬಿಡ ಅದ ರಾಮ ಕುಂದರೆ ನನ್ನ ಓಲಾ ಬಿನಿಯನ್ನ ಇಲ್ಲ ಫೋನ್ ಮಲ್ತ ನಿನ್ನ ರಾಮ ಸುಂದರನ ರಾಮನ ಜಾಗೃತ ನಿಕ್ಕಿತ್ತೆ ಬಂಡಿನದ ಆ ಫೋನ್ ನಮ್ಗೆ ಮೂಜಿಗೆ ಆಗ್ತಾನಿಲ್ಲ ಅಂತ ಎರೆ ಗೊತ್ತ್ಯಾ ಯಾರಿಪ್ಪನ ದಾಯ ಪಡೆಯೋರು ಎಲ್ಲದ ಸೂರ್ಯ ಮೂಡಟ್ಟ ಯಾನ್ ಪನಂದಿಲ್ಲ ಏನನ್ನ ದೂರ వచ్చి ನಂದು ಆಯ್ವಕ್ಕ ತೆರಿಬಾಲೆ ಅವು ನಾಗರಾಜನ ಬರ್ತೇನಾ ನಾಗರಾಜನ ವಾದಿರಾಜನ ಗೊತ್ತಿಜ್ಜಿ ಸರ್ ಒಂಜಿ ಕಂಡದ ಜನ ಬತ್ತು ಕಾಲ್ ಮಲ್ಕೊಂಡು ಸಾಯ್ತುವರೆ ಮಾತಾ ಬರ್ಕೊಂಡು ಅದೇ ಆಗಲೇ ನಿನ್ನ ಸಪೋರ್ಟ್ ಉಂಟಾ ನಾಲೆಜ್ ಸಪೋರ್ಟ್ ಮುಲ್ಪ ಎನ್ನ ಸಪೋರ್ಟ್ ಏ ಬೋಂದುಂಡ ದಾದಾ ಬೋಂಡು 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 ಮುಲ್ಪ ಜೋರುಂಟಾಡ ಬುಣ್ಗೆತ ಐಪಿಎಲ್ ಬೇಕಾ ಮೊಬೈಲ್ ಕಟ್ಟ ಊರಗಲ ಬುಧರುಂಡು ಲಿಸ್ಟೆಡ್ ಎನ್ನ ಮಿನಿ ಬುಧರುಂಡೆ ಸರ್ ನಿನ್ನಲುಂಡು ನಿನ್ನ ಅಮ್ಮನಲುಂಡು ಏ ಆ ನಾಗರಾಜಿನ ಬತ್ತಡ ಹೆಂಗೊಂದು ಕಾಲ್ ಬರು ಸರ ಏ ಬರಬೆ ಯಾಂದೆ ಸರ್ ನಿಕ್ಕತ್ಯ ಹೆಂಗತ್ತ ಏ ಇಡಬಲ್ಲ ಲಾಸ್ಟ್ ಒಂಜಿ ಮಿಸ್ ಕಾಲ್ ಅಡಲ ಬರು ಇರೆ ಮಿಸ್ ಕಾಲ್ ಹತ್ತನೆ ಮಿಸ್ ಅಸ್ ಕಾಲ್ ಪಾಟು ಹೋಗಲ್ಲ ಸಾವಡೆಂಕಲ್ಲಿ ಬದ್ಕೆರೆಗೆ ಲೈಚಾಂದು ನೆಟ್ಟು ಬದುಕೊಲಿ ಆ ನಿನ್ನ ಸಂಸ್ಕೃತಡು ಅದೇ ಪಾಂಡು ಅವೇನು ಎರಡಲ್ಲ ಪನ ಇಲ್ಲವೇ? ನಿನ್ನ ಧೈರ್ಯ ಕೊರಡು ಇನ್ನು ಈ ಉದ್ದದ ಕೈಕಾರ ಬತ್ತಂದು ಎನ್ನ ಲೈಫ್ ಡೇಗೆ ಎಂದು ಒಂಜಿ ಪೊಣ್ಣಗ ಸಂಸ್ಕೃತ ಲವ್ ಲೆಟರ್ ಬರೆದು ಕೊರುವೇರ ఒక దాదాలు పుణ్య అల్లమ్మ మాత భాషల అంచ సంస్కృత బరందందు ధైర్యోడు బరేగొర్ని అది సైక్ దాదాండు అది దాదాండు ಕೊರ್ಪಿನ ಕೊಡ್ದು ಸೊರ್ಕುದಿಲ್ಲಗೆ ನಿನ್ನ ಲೆಟರ್ದ ಬೇರೋಡು ಆ ಪೊಣ್ಣಗ ಊರುಡು ಸರಿ ಕಟ್ಟಿ ತಿರ್ಗೆರೆ ಅಲ್ಲ ಅಮ್ಮೆರೆ ಲೆಟರ್ ಓದಿರ ಅಂಡಲ್ಲ ಬರೆತಿನ ಏನ ಪುದರ್ ಓದಿರ ಅಂದಿದ್ದು ಬರೆತನ ಇತ್ತೆ ಕಾಲಿಕಾ ಗಜಿನಾತ್ ಮಾತ ಆತನ ಈತ್ ಮಾತಾನೆ ಪಲ್ಪಿನಗ್ಲೇರ್ ಲೆಚ್ಚರ ಉಲ್ಲೇರು ಏರು ಓಲ್ಲು ನಿನ್ನ ಅಮ್ಮೆರು ಬತ್ತಿನದ
ಅಗಲೇ ಪುಡೈಡ್ ಬರ್ರೆ ಅಪ್ಪುಜಿಗೆ ಉಡೈಡು ಗೊರ್ರೆ ಎನ್ನದಾನ ಪರ್ಯಾಯದ ಹೊರಗಾಣಿಕೆನ ಹೊರಗಣಿಕೆಲ್ಲ ಆತು ಮಾರ ಸುಂದರಣ್ಣ ಬಾರಿ ಸನ್ಮಾನ ನೋಡು ಒಂದು ಪಂದಿಗೆ ತನ್ನೆ ಹತ್ತು ಪನಂದೇನೆ ಪಂಡದೆ ತೊಂಡ್ರೆ ಯಾಂದಾನೆ ಕಾಸ್ದಾಯನ ದಾದನ ಎನ್ನ ಸಮಾಜ ಸೇವೆ ತೂದು ಸನ್ಮಾನ ಮಲ್ತೀರ ಮಸ್ತ್ ಖುಷಿ ಅಂಡ ಕೆಲವರು ಸನ್ಮಾನ ಮಲ್ತೊಂಬೇರು ಮೊಗಲ್ ಮಲ್ತಿನ ಸನ್ಮಾನ ಯಾಪಲ ನಿನ್ನೆ ಬಿಡ್ರಿ ಸದ್ಯಕ್ಕೆ ರಾಮಗೊಂಜಿ ಸನ್ಮಾನ ಉಂಡು ಅಯ್ಯ ಸನ್ಮಾನ ಬಡ್ಚಿಯ ಆಯನ ಮಾನವರಿತ ಅಂದೇ ಪಾಂಡು ಆ ಮಿಕ್ಕೆಲ್ಲದ